V4 News in association with Kalyan Jewellers presents Comedy Premier League Season 2, powered by Sun Premium Sunflower Oil and Aruna Masala. We have the special partners, beverage partner Nandini, Renegade, entertainment partner Suchit and Prabhat Theatre, green energy partner Kumble Solar. So anchene nama moke the co-sponsors naklen lepunanchina portu. So we have Royal Heaven Rose, Olympic Sports, KMC Hospital, Go Eel Ointment, Planet G, Apple Accessories, Flaunt, Car Decor Kadri, Moti Mahal, Renault, Biomon, Digital Planet, Red FM, SDM College Ujire, Sharada Ayurvedic Hospital, and also we have the special partner Chocolatey Wish. So anyways, Comedy Premier League Season 2 ತ ಜೂನಿಯರ್ಸ್ ಬರೊಂದುಲ್ಲೇರ್ ವೇದಿಕೆದ ಮಿತ್ತು. ಸೊ ತುಳು ಸಾಹಿತ್ಯ ಅಕಾಡೆಮಿ ಒಟ್ಟಿಗೆ ಅಂಚನೆ V4 ನ್ಯೂಸ್ ದ ಸಾರಥ್ಯದೊಟ್ಟಿಗೆ ಸೊ ಜೋಕ್ಲೆಗ್ ತುಳು ರಂಗಭೂಮಿದ ಬಗ್ಗೆ ಒಂಜಿ ಪರಿಚಯ ಮಲ್ಪುನಂಚಿನ ಕೆಲಸ ಅಂಚನೆ ಪರಿಚಯ ಮಲ್ತು ದಕಲೆಗೆ ಒಂಜಿ ವೇದಿಕೆ CPL Season 2 ಟು ಪರ್ಫಾರ್ಮ್ ಮಲ್ಪುನಂಚಿನ ಒಂಜಿ ಕೆಲಸ V4 ಅಂಚನೆ ತುಳು ಸಾಹಿತ್ಯ ಅಕಾಡೆಮಿ ದಕಲು ಮಲ್ತು ಕೊರೊಂದುಲ್ಲೇರ್. ಸೊ ಈ ಎಪಿಸೋಡ್ ಬೆಸೆಂಟ್ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ದಕಲು ಪರ್ಫಾರ್ಮ್ ಮಲ್ತೊಂದುಲ್ಲೇರ್ ಈ ವೇದಿಕೆ. ಸೊ ನೆತ್ತ ಡಿರೆಕ್ಷನ್ ನಮ್ಮ ಮಹೇಶ್ ಶೆಟ್ಟಿ ಮಲ್ತೊಂದುಲ್ಲೇರ್. ಸೊ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಮ್ಮ ಗೆಸ್ಟ್ ಒಂಜಿ ಜಡ್ಜ್ ಆದ್ ನಮ್ಮೊಟ್ಟಿಗೆ ಒಂಜಿ ಸೆಲೆಬ್ರಿಟಿ ಉಲ್ಲೇರ್. ಸೊ ನಿಕ್ಲೆ ಮಾತೆರೆಲ್ಲ ಗೊತ್ತುಂಡು ಅರ್ನ ಪುದರ್ ಪನ್ನಗ ಸಾಧಾರಣ ಇಡೀ ಕರ್ನಾಟಕಕ್ಕೆ ಗೊತ್ತುಂಡು. ಸೊ ನನ್ ಅದರ್ ದೆನ್ ದ ವಂಡರ್ ಕಿಡ್ ವಂಶಿ ವೇದಿಕೆದ ಮಿತ್ತು ಬರೊಂದುಲ್ಲೇರು. ಸೊ ಡ್ರಾಮಾ ಜೂನಿಯರ್ ಸೀಸನ್ 2 ದ ವಿನ್ನರ್. ಜೋರಾಯಿನ ಚಪ್ಪಾಳೆ ಫಾರ್ ವಂಶಿ ಆನ್ ದ ಸ್ಟೇಜ್. ಹಲೋ ವಂಶಿ, ವೆಲ್ಕಮ್ ಟು ದ ಶೋ. ಥ್ಯಾಂಕ್ ಯು. ಸೊ ಇವತ್ತಿನ ಒಂದು ಇರಿ ತುಳು ಬರ್ಪಣ ಕನ್ನಡನ ರಡ್ಲ ಬರ್ಪಣ ತುಳು ಅಂತ ಒಂದು ಬರ್ಪಣ. ಓಕೆ ಓಕೆ ತೊಂದರೆ. ಸೊ ಇದು ಜೋಕುಲ್ ನಮ್ಮ ತುಳು ಟು ಸ್ಕಿಟ್ ಪರ್ಫಾರ್ಮೆನ್ಸ್ ಕೊರ್ಪೇರು. ಸೊ ಅವು ಎಂಚಾಂಡ್ ದಾದಾಂಡ್ ಎಂಚಾಂದ್ ಸೊ ಈರ್ ಅವೇನು ತೂತ್ ಪಾನೋಡು ಓಕೆ ಆಯ್ತೆ. ಸೊ ಅಕುಲ್ ನನ್ನ ದುಂಬರ್ಪಿನ ಜೋಕುಲ್. ಸೊ ಈರ್ ಆಲ್ರೆಡಿ ಒಂದು ರಿಯಾಲಿಟಿ ಶೋಡ್ ಪರ್ಫಾರ್ಮ್ ಮಲ್ತಿನಾರು. ಸೊ ಅಂಚೆ ಇರ್ನ ಎಕ್ಸ್ಪೀರಿಯನ್ಸ್ ಅಕ್ಲೆಗೆ ಒಂಚೂರು ದಾದ ಎಂಚಿನ ಬಂದು ಇರ್ ಪನ್ಪಾರು ಓಕೆ ಆಯ್ತೆ. ಓಕೆ. ಸೊ ಎನಿವೇ ಸೊ ಅಲ್ಪ ನಮ್ಮ ರಾಜಾ ಸೀಟ್ ಉಂಡು ರಾಜಾ ರಥಾತ. ಸೊ ಅಲ್ಪ ಪೋದಿರ್ ಕುಲ್ದು ನಮ್ಮ ಕಾರ್ಯಕ್ರಮ ತೂದು ದಾದ ಅಂತ ಪಾನೋಡು ಓಕೆ ಆಯ್ತೆ. Vamshi, see you there in the seat. Okay, thank you. Joraina Chapale for Vamshi. And well, ಅಂಚೆನೆ ಜೋರಾಯಿನ ಚಪ್ಪಾಳೆ ಪಿರೋಲ ಕೊರ್ಲೆ ದಾಯಗಿನ ಪನಗ ಇತ್ತೆ ಬೆಸೆಂಟ್ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ದ ಜೋಕುಲ್ ಬರೊಂದುಲ್ಲೇರ್ ನಿಕ್ಲೆಗೋಸ್ಕರ ಪರ್ಫಾರ್ಮ್ ಮಲ್ಪರೆ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದ ಸೀಸನ್ 2 ದ ಜೂನಿಯರ್ಸ್. ಸೊ ಜೋರಾಯಿನ ಚಪ್ಪಾಳೆ ಫಾರ್ ಬೆಸೆಂಟ್ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಆನ್ ದ ಸ್ಟೇಜ್. ಬದಲಾವಣೆ ಪನ್ಪುನ ಜಗತ್ತುದ ನೇಮ. ಇನಿ ಕಾಸಿತ್ತಿನ ಎಲ್ಲೆ ನಟ್ಟಿರಲಯಾವೋ, ಇನಿ ನಟ್ಟೊಂದಿತ್ತಿನ ಎಲ್ಲೆ ಮಾತಿರೆಗ್ಲ ನುಪ್ಪು ಪಟ್ಟಿರ್ಲಯಾವೋ, ಪಂತಿಯೇ ಇಜ್ಜನಿನ ಗುಡ್ಡೆ ಎಲ್ಲೆ ಬಾನೂನು ಮುಟ್ಟುನಾತ್ ಮಾಮಲ್ಲ ಮರ ಇಪ್ಪುನ ಕಾರ್ಡ್ ಆವೆರಲಯಾವೋ. ಅಂಡ 84 ಲಕ್ಷ ಜೀವರಾಶಿಲಿಡ್ ಮಸ್ತ್ ಬುದ್ಧಿ ಇಪ್ಪುನ ನರಮನಿ ಆಯ ಮಂತಿನ ಕರ್ಮಗ್ ತಕ್ಕ ಅನುಭವಿಸಿನ ಮಾತ್ರ ಸತ್ಯ ಸಂಗತಿ. ಅಣ್ಣ ಎಂಚೊಲ್ಲರು ಸೌಖ್ಯನೇ ದಾನೆ ಮನಿ ಪೂಜಾರಣ್ಣ. ಹಾ ಯಾನ್ ಸೌಖ್ಯ ಅಂಡ ಯಾನ್ ಏಪ ಸೈಪೆ ಪಂದು ಗೊತ್ತಾ ಪೂಜಿ ದಾಯಗಣ್ಣ ಇರೆಗಿದ್ದೆ ಸೈಪುನ ಪ್ರಾಯ ಅಂಡ ಇರು ಜವನ್ಯತೆ ಅಂದ್ ಇರುಪನ್ನ ಸರಿ ಯಾನು ಜವನೆ ಅಂಡ ಅವ್ ನರಮನಿಗೆ ಲೆಕ್ಕೆಜ್ಜತ ಎನ್ನ ಆಯುಷು ತೀರ್ಮಾನ ಮನ್ಪುನ್ ಅಕುಲತ ಈ ರೀತಿ ಎಂಕ್ಲಿಗೆ ಇಲ್ಲಿಜ್ಜಿ ಎಂಕುಲು ಓಡಿಪೋಪುನಣ್ಣ ದಾದನ ಎನ್ನ ಆಯುಷ್ಯನ್ ಮಕುಲು ಬೇಗಡೆ ಮುಗಿಪಾವೇರ್ ಪಂತೋಜೊಂದುಂಡು. ಈ ಚಿರತನ ಪಿಲಿಯ ತೂಲ ಯಾನ್ ಪಿಲಿ ಕಾಡ್ದ ರಾಜಲ ಕೊಪ್ಪಡು ಎನ್ನ ಕತೆ ನೇರ್ಕೆ ಇನ್ವೇರ್ ಎನ್ನ ಸಂತಾನ ಸರ್ವನಾಶ ಒಂದು ನನ್ನ ಆ ಎನ್ನ ಕತೆನ ಕೇಳುವೇರು ಏರಿ ಕೇಳವೇರು ಎಂಚ ಬಂದ ಸೇವ್ ಟೈಗರ್ ಬಂದು ಬೊಬ್ಬೆ ಪಾಡುನು ಮಾತ್ರ ಎಂಕು ಮೂಳು ಗತಿಜಿ
ಪೂರಾ ಪೊಕ್ಕಡೆ ಅಕಲರ ಸ್ವಾರ್ಥ ಆಂಡ ಕುಲ್ದೆ ಪನ್ಪುಜೆರು ಸೇವ್ ಚೀತ ಸೇವ್ ಕರಡಿ ಸೇವ್ ಜಿಂಕೆ ಸೇವ್ ಪ್ರಾಣಿ ಪಕ್ಷಿ ಬಂದು ದಾಯ ಪಂಡ ಯಾನು ರಾಷ್ಟ್ರೀಯ ಪ್ರಾಣಿ ಕಾಲಿ ಪುದರ್ಗು ಓ ಅಂಚನೆ ನಮಸ್ಕಾರ ಅಣ್ಣ ನಮಸ್ಕಾರ ಪಣಚ್ಚಿ ಅಲ್ಲಿ ಜನಗಳು ಮಾತೇನೆಂದು ತೆಲ್ತಂದಿಲ್ಲಿ ಅವು ಮಾತ ರಾಜಕೀಯ ಇತ್ತಿನೇ ಮಾರೆ ಈ ಬುಡು ಅಣ್ಣ ಹೊಸತ್ತು ಫ್ರೆಶ್ ಪ್ಲಾನ್ ಮೀನು ಉಂಡೆ ಪ್ಲಾನ್ ಉಂಡು ಪನ್ಪಕೇನ್ ದಾದ ಪಂಡ ಉತ್ತಡುಪ್ಪುನ ಜನಕ್ಲೆಗ್ ಪರ್ರೆ ನೀರಿಜ್ಜಾತ ಹಾ ಅವಂದಣ್ಣ ಐಕ್ ನಮ ಸುದೆನು ಉತ್ತರಕ್ ತಿರ್ಗಾದು ನೀರು ಕೊರ್ಪುನ್ ಪಂದೊಂಜಿ ಯೋಜನೆ ಮನ್ಪುಗ ಎಂಚ ಅಣ್ಣ ಪ್ಲಾನ್ ಮಾತೆಡ್ಡುಂಡು ಅಂಡ ಇತ್ತೆ ನಮ್ಮ ನೀರು ಉತ್ತರ ಪೋಪಿಲ ಕೆಂಚ ಮನ್ಪುನು ದಾಯ ಪಂಡ ನೀರೇ ಪಲ ಮಿತ್ತುಳು ತಿರ್ತು ಬರ್ಪಿನಿ ಇತ್ತೆ ನಮ್ಮ ನೀರಿನ ಮಿತ್ತೆಂಚ ಪೋಪಿಲೆಗ ಮನ್ಪುನನ್ನ ಹಾ ಅವ್ವೇ ನೀರು ಕೊರ್ಪುನ ಪಂದೊಂಜಿ ಎಲ್ಯ ಯೋಜನೆ ಅಂಡ ಐಟ್ ನಮಕ್ ಕಾಸು ಬರ್ಪುನಿ ಪಂದಿ ಎನ್ನ ಆಲೋಚನೆ ಎಂಚುಂಡು ಅಣ್ಣ ಸೂಪರ್ ಅಣ್ಣ ಈ ಯೋಜನೆಗೂ 1,000 ಕೋಟಿ ಖರ್ಚಾಪುಂಡು ಪಂದು ಬೇಲೆ ಶುರು ಮನ್ಪುನಿ ನಮ್ಮ ಖಾಲಿ ಕುಡ್ಸಿಡ್ಕೊಲೊಂದು ದಿನಾನೂ ಕುಂಡಾನ್ ದಿನ ಪೋವಂದೆಪ್ಪುಂಡು ನಮಕ್ ಕಾಸು ಬರೊಂದುಪ್ಪುಂಡು ಅಣ್ಣ ಪ್ಲಾನ್ ಸೂಪರ್ ಅಣ್ಣ ಇತ್ತೆ ನಮ್ಮ ಬೇಲೆಶ್ವರ ಅನ್ಪುನ ಜನಗಳಿಗೆ ಎಂಚ ಗೊತ್ತ ಅನ್ಪುನು ಹಾ ಅವ್ವೇ ಸುದೇಕ್ ಸಾದಿ ಪಂದು ಇತ್ತಿನ ಗುಡ್ಡ ಮರ ಕಾಡು ಅವು ಪಂದ್ ಮಾತೆಲ್ಲ ಕರ್ತೊಂದೇ ಬೈ ಬಡಿ ಅಡಿಬ ಮಾರೆ ಬೊಕ್ಕ ಮಲಮಲ್ಲ ಪೈಪು ಕಂತು ಪಾಂಡಾಂಡು ಅಣ್ಣ ನಮ್ಮ ಈತ್ ಮನ್ಪುನಾಗ ಜನ ಕುಂದಲ್ಲ ಮಣಿ ಪೂಜಾರಣ್ಣ ಮನಿ ಪೂಜೇರಿಯಾ ಈದ್ ನಟ ಮಂತಿದೇರಾ ನನ್ನಲ್ಲ ಮನಿ ಪೂಜೇರಿ ಅಣ್ಣ ಯಾನೊಂದು ವಿಷಯ ಪನ್ಪಣ್ಣ ಬೇಜಾರು ಅನ್ಪುತಣ್ಣ ದಾದ ಪನು ಅಣ್ಣ ಇತ್ತ ನಂಕಾಂಡ ಕುಲ್ಲೇರೆ ಇಲ್ಲುಂಡು ಪಾಪ ಪ್ರಾಣಿ ಪಕ್ಷಿಲೆಗೆ ಇಲ್ಲುಂಡೆ ನಮ್ಮ ಇತ್ತಿನ ಗುಡ್ಡೆ ಕಾಡು ಮರ ಮಾತ ಜಡ್ತೊಂದೆ ಪೋಂಡ ಇತ್ತಾಗ್ಲೆ ಇಲ್ಲುವರಿ ಉಂಡೆ ಮಾತ ಸೈಪುಂಡಣ್ಣ ಓಹೋ ಮಲ್ಲ ಪರಿಸರ ಪ್ರಿಯೆ ನಿಕ್ಕೆ ಪೈ ಈತಲ ಬುದ್ಧಿ ಪೈದಿನಿ ಎಂಕ್ ಬುದ್ಧಿ ಪಂಡ್ರೆ ಬರ್ಪ ಸೈ ಆಡ್ಯಾ ನಮ್ಮ ಏರು ನರಮಣಿಲು ಒರಿಯನ್ ಕೆರ್ದು ನಮ ಬದುಕೊಡು ನಮ ಕಾಸು ಮನ್ಪುಗ దాదానన్న ఇంక మస్తు పోటీగా ఆపునన్న ఈ పోడి వచ్చి యాం పన్ల కప్పుగేన్ జనపాడు జేసిబి కొను మాతెల్ల కడుతుంది పో కట్పు అన్న వచ్చన్న ఓ కట్పు అన్న కర్తన్న మాత మర ಶಬ್ಬಾಸ್ ಚೇಲೆ ಪಂಡ ನಿನ್ಲ ಕೊಪ್ಪೊಡಿಯಾ ಕುಶ್ಯನ್ ನಿನ್ ಅಣ್ಣ ಈರ್ಪಂತಿನ ಪಾತಿರ ನಿಜ ಒಂದುಂಡು ಮಾತಾ ಮರನು ಕರ್ತೊಂದು ಇಂಚಿ ಬರೊಂದುಲ್ಲೆ ಬಂಡೆ ಕಲ್ಲನ್ನು ಬೆಟ್ಟ ಗುಡ್ಡನು ಚರ್ತೊಂದುಲ್ಲೆ ಅಯ್ಯೋ ದೇವರೇ ಎನ್ನ ಇಲ್ಲಿದ್ದ ಪೋಪುನ್ ತಾದ ಮಲ್ಪುನು ಎಂಕ ಕೇರಿಗೆ ಒರಿದಿತ್ತಿನ ಕಾಡಲ್ಲ ಮಗುಲು ನಾಶ ಮಂತಂದುಲ್ಲೇರು ನರಮನಿತ್ತಿ ನಡಿಪೋಂಡ ಅವಲೇ ನನ್ನ ಬಲೆಪಾರದು ಬತ್ವೇರು ಗೂಡುದುಲೈ ಪಾಡ್ವೇರು ಅಯ್ಯೋ ದೇವರ ಈ ಅನ್ಯಾಯ ಮನ್ಪುನ ನರಮನಿಗೆ ಇದೇ ಶಿಕ್ಷೆ ಕೊರು ಮನುಷ್ಯರಿಗೂ ಪ್ರಾಣಿ ಪಕ್ಷಿ ಪ್ರಕೃತಿರ್ದು ಮಸ್ತು ಉಪಕಾರ ಉಂಡು ಆಂಡ ಅಕುಲು ಎಂಕ್ಲೆಗೆ ಉಪ್ಪಲ್ತಾನೆ ಕೊರೊಂದುಲೆರ ಅಪ್ಪೆ ಭೂಮಿ ತಾಯಿ ರಕ್ಷಣೆ ಮಲ್ಪು ಯಾನು ಮರ ಯಾನು ಬರ್ಸ ಗಾಳಿ ದೊಂಬನ್ ಸೇಸೊಂದು ಅಕ್ಲಿಗೆ ನೀರೆಲ್ ಕೊರಿಯ ಆಂಡ ಅಕುಲು ಏನನ್ನ ಸಂತಾನ ನಾಶ ಮಂತೊಂದುಲ್ಲೆ ಏ ಪರಮಾತ್ಮ ದಯವಂತ ಕಾಪಾಡ್ಲೆ ಅಪ್ಪೆ ಭೂಮಿ ತಾಯಿ ದಯವಂತ ರಕ್ಷಣೆ ಮಲ್ಪುಲೆ ದಯವಂತ ರಕ್ಷಣೆ ಮಲ್ಪುಲೆ ದಯವಂತ ರಕ್ಷಣೆ ಮಲ್ಪುಲೆ ಅಂದು ಯಾನು ಭೂಮಿ ತಾಯಿ ಅಂದು ಯಾನು
ಜನ್ಮ ಕೊರಿಯಾರು ಹಾಕ್ಲೇನು ಪಾಲನೆ ಮಲ್ಪುನ ಜವಾಬ್ದಾರಿ ಎಂಕು ಕೊರಿಯಾರು ಆಂಡ ಈ ಮಾನವೀರು ಪನ್ಪುನ ಜೀವರಾಶಿ ಈ ಮಣ್ಣದ ಮಿತ್ತು ಪುನಃ ಪ್ರೀತಿ ಪುರ್ದು ಮಣ್ಣದ ಮಿತ್ತು ಆಸೆ ಮಲ್ಪರೆ ಸುರು ಮಲ್ತೇರು ಸೈನ್ಯ ಕಟ್ಟಿದ ಈ ಮಣ್ಣಿಗೋಸ್ಕರ ಗಲಾಟೆ ಮಾಡ್ತೇರು ಭೂಮಿಗೆ ಬೇಲಿಪಾರ್ದು ಗಡಿ ಪಾಡಿಯರು ಭೂಮಿನ ಪ್ರಪಂಚದ ದೇಶದ ರಾಜ್ಯದ ಜಿಲ್ಲೆ ಊರು ಕೇರಿ ಬಂದು ಒಂಜೊಂಜಿ ತುಂಡು ಜಾಗಗ ಆಸೆ ಪಾಡಿಯರು ಯಾನು ಎನ್ನ ಪನ್ಪುನ ಅಹಂಕಾರಡ ಮೆರೆಯರು ಎನ್ನ ಇಡೀ ಜೀವನೆ ಚಿತ್ರ ಮಂತ್ ಪಾಡಿಯರು ಈ ಸೃಷ್ಟಿ ಮಂತಿನಂಚಿನ ಔಷಧಿ ಮರಗ್ಲಿನ ಕರ್ತು ಕಾಸ್ ಮನ್ಪೆರೆ ಸುರು ಮಲ್ತೆರು ಮಲ್ಲ ಕಾರ್ಖಾನೆ ಕಟ್ಟಿಯರು ಐಟು ಬರ್ಪಿನ ವಿಷ ಗಾಳಿಡು ಎಂಕ್ ದಂಪು ಕಟ್ಟುಲಗ ಮಲ್ತೆರು ತನ್ನ ಸ್ವಾರ್ಥಗೋಸ್ಕರ ವಿಷಭರಿತ ಆಹಾರನು ಮಾರದು ಹಗಲು ಎನ್ನ ದೇಹನು ಅನಾರೋಗ್ಯ ಮಲ್ತು ಪಾಡಿಯರು ಯಾನು ಭೂಮಿ ತಾಯಿ ಅಂಡ ನರಮಾಣಿಲು ಏನನು ದಾದನು ಮಲ್ತು ಪಾಡಿಯರು ಈ ಜಾಗ ನೆಲ ಮಣ್ಣು ಗಾಳಿ ಮಾತೆಲ್ಲ ಹಾಳು ಮಲ್ತು ಪಾಡಿಯರು ನನ್ನ ಮನೆ ಬಂದ ಕುಲ್ಲೋರ್ಸಿ ಭಗವಂತ ನನ್ನ ಮನೆ ಬಂದ ಕುಲ್ಲೋರ್ಸಿ ಮೊಗಲ ಈ ದುರಾಸೆಗ ಬುದ್ಧಿ ಕಲ್ಪೌಡೆ ನನ್ನ ಈ ಮನೆ ಬಂದ ಕುಲ್ಲೋರ್ಸಿ ಭಗವಂತ ವರ ಭಯ ಪುಟ್ಟೌಡೆ ನನ್ನ ಈ ಮನೆ ಬಂದ ಕುಲ್ಲೋರ್ಸಿ ಮೊಗಲ ಈ ದುರಾಸೆಗ ಒಂಚೆ ಬುದ್ಧಿ ಕಲ್ಪೌಡೆ ನನ್ನ ಈ ಮನೆ ಬಂದ ಕುಲ್ಲೋರ್ಸಿ ತಾನೆ ಕೇರಳ ಬರ್ಸನ ಬೊಳ್ಳ ಬೈದಿಂದ ಗುಡ್ಡೆ ಮತ್ತೆ ಜರಿದಿಂದ ಅವ ಅಣ್ಣ ಕೇರಳ ಬರ್ಸಗೆ ಗುಡ್ಡೆ ಮತ್ತೆ ಜರಿದನ್ಗೆ ನಮ್ಮ ಪೋಯ್ ಅಣ್ಣ అవులత ముల్పదాల పుజి కోడి వచ్చి అన్న కోడి ఆపునన్న పోయి ఆవు పోయి కాల్ మారే ಪ್ರಕೃತಿನ ನಾಶ ಮಂತುಂಡ ಇಂಚನೆ ಆಪನಿ ಪ್ರಕೃತಿದ ಶಾಪ ಪೊಕ್ಕಡೆ ಬುರ್ಪುಜಿ ಬಂದು ಇನಿ ಅಂದಾಜಾಂಡ್ ಯಾನು ಮಂತಿನ ಪಾಪಗಾದು ಪ್ರಾಯಶ್ಚಿತ ಮಂತೋನ್ವೆ ವಾರಗ್ 4 ದೈ ನಡೊಂದು ಬರ್ಪೆ ಬಾರಿ ಶೋಕದ ಆಕ್ಟಿಂಗ್ ನಮ್ಮ ಪ್ರತೀಕ್ಷಾನ ಎಸ್ ನಮ್ಮ ರಾಮ್ ಸರ್ ಡಕೇನ್ಗ ಸೊ ಎಂಚಾಂಡ್ ದಾದಾ ಅನ್ಪನ್ ಭಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಮಗ ಭಾರಿ ಶೋಕ ಭಾರಿ ಥ್ಯಾಂಕ್ ಯು ಸರ್ ಭಾರಿ ಎಡ್ಡೆ ಮೆಸೇಜ್ ಬಹುಶಃ ಇತ್ತದ ಪ್ರಸ್ತುತ ಸಂದರ್ಭಡು ನಮ್ಮ ಮಾತೆರೆಗಳ ಪನೋಡಾಯಿನಂಚಿನ ಒಂಜಿ ಎಡ್ಡೆ ವಿಷಯನ ಪತ್ತೊಂದು ನಿಖಲು ಒಂಜಿ ಎಡ್ಡೆ ಸ್ಕ್ರಿಪ್ಟ್ನ ಬಂದಾರು ಸೊ ನಿಖಲ್ನ ನಿರ್ದೇಶಕರು ಎಡ್ಡೆ ಪರ್ಫಾರ್ಮೆನ್ಸ್ ಒಂಜಿ ಮಹೇಶರು ಎಡ್ಡೆ ಬೆಂತರಂದು ಗೊತ್ತಾಪುಂಡು ಒಕ್ಕ ಸ್ಕ್ರಿಪ್ಟ್ಲ ಬಹುಶಃ ಇತ್ತದ ಪ್ರೆಸೆಂಟ್ ಸಿಸ್ಟಮ್ ಎಂಚನುಂಡು ಅವೆಂದೆತ್ತದ ಬಂದಾರು ಜೋಕುಲು ಫುಲ್ ಭಾರಿ ಇನ್ವಾಲ್ವ್ ಆತೀರ ಇಟ್ಲ ಭೂಮಿ ತಾಯಿ ಅಂತೂ ಮಸ್ತ್ ಭಾರಿ ಶೋಕ ಇನ್ವಾಲ್ವ್ ಆತೀರ ಇಡೀ ನಡಗಾದ ಬುಡ್ಪಿನ ಉಂಡತಿ ಇಡೀ ಟೆಂಕ ಟೌನಲ್ಲಿ ನಡಿಗೆಲ್ಲ ಕಾಣಿಂಕ್ಲಿಂಗ್ ಆ ಶೋಕ್ ಇಡೀ ನಡಗಾದ ಬುಡಿಯರಿ ಮಾತಿರ್ಲ ಎಡ್ಡೆ ಪರ್ಫಾರ್ಮೆನ್ಸ್ ಬಂದರು ಭಾರಿ ಶೋಕ ಆತ ಭಾರಿ ಖುಷಿ ಆಯ್ತು ಕಂಗ್ರಾಟ್ಸ್ ಓ ಸಾರಿ ಇಂಕ ಅವು ಗೊತ್ತೇ ಪೂಜಿ ದಾದಾ ಅಂತ ಬಂದಾಗ ಯಾನಿತ ಆಕ್ಟಿಂಗ್ ಮಗ್ನ ಅದು ಬತ್ತೀನಿ ಸೀದಾ ಅಂಚ ನೀವು ಅರ್ನ ಕಾಲಿಫ್ಲವರ್ ಮಾಲ್ ನೋಡು ಓಕೆ ಸೊ ವಂಶಿ ಪ್ಲೀಸ್ ದಯವಿಟ್ಟು ವೇದಿಕೆ ಮೇಲೆ ಬರಬೇಕೊಮ್ಮೆ ಆ್ಯಂಡ್ ಅದ್ರ ಜೊತೆಗೆ ಐ ವುಡ್ ಲೈಕ್ ಟು ಕಾಲ್ ಅಪಾನ್ ಮುಸ್ತಫಾ ಪ್ರೇಮ್ ಸರ್ ಆನ್ ದ ಸ್ಟೇಜ್ ದಯವಿಟ್ಟು ವೇದಿಕೆ ಮೇಲೆ ಬರಬೇಕು ಸೊ ಅಂಚೆನೆ ನಮ್ಮ
ಹಿರಿಯ ಕಲಾವಿದರು ಉಳ್ಳೇರು ವಿ ಜಿ ಪಾಲ್ ದಯಮಲ್ತು ವೇದಿಕೆದ ಮಿತ್ ಬರೋಡು. ದ ಸೆಲೆಬ್ರಿಟಿ ಓವರ್ ಹಿಯರ್ ವಂಶಿ ಡ್ರಾಮಾ ಜೂನಿಯರ್ಸ್ ಸೀಸನ್ 2 ತ ವಿನ್ನರ್ ಸಂಚನೆ ವಿ ಜಿ ಪಾಲ್. ಸೊ ಕ್ಯಾನ್ ವಿ ಹ್ಯಾವ್ ದ ಸರ್ಟಿಫಿಕೇಟ್ಸ್ ಆ್ಯಂಡ್ ಗಗನ್. So Kiran, Gagan, Dikshit, Sushant, Tanvi, Navya, Rakshata Bolur, Mata Jokul. So once again Jora Aina Chappale for Besant English Medium School, Bari Shokudonji Concept Courier. So we have Chocolatey Wish, Mata Jokulegala Chocolate. ಸೊ ನಮ್ಮ ವಂಶಿ ಮಾತೆರೆಗಳ ಚಾಕ್ಲೇಟಿ ವಿಶ್ ಡಿಸ್ಟ್ರಿಬ್ಯೂಟ್ ಮಾಡ್ತೊಂದುಲ್ಲೇರು. ಸೊ ನಮ್ಮ ಸ್ಕಿಟ್ ಕಲ್ಪಾಯಿನ ನಿರ್ದೇಶಕರಿಗೆಲ್ಲ ಧನ್ಯವಾದ ಕೊರಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಸೊ ನಮ್ಮ ವಂಶಿಗೆ ಒಂದು ಟೋಕನ್ ಆಫ್ ಲವ್ ಫ್ರಮ್ V4 ನ್ಯೂಸ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2. Okay, so Anchene, thank you so much, VG Paul sir, and thank you so much. CPL